ಸೂಪರ್ ಮ್ಯಾನ್ ಹಾಯ್ ಅಕ್ಕ ಪನೊಂದುಲ್ಲೆರ್. ಸೂಪರ್ ಮ್ಯಾನ್ ಇನ್ ಲೈವ್ ಇತ್ತಂಡ ಇರ್ನ ಯಾನ್ ತೂಯೆ 3 ಗಂಟೆ ಬತ್ತೆ ಇಂಕ್ ತಿಕ್ಕುಜಿ ಬೊಕ್ಕ ಯಾನ್ ಲೈವ್ ಸ್ಟಾರ್ಟ್ ಮಲ್ತೆ. ವನಸ್ ಆಂಡ್ ಏಕೆಂದ್ರೆ ಇಜ್ಜಿ ನನ ಉಂಡು ನನ ವನಸ್ ಮಲ್ಪೊಡು. ಸೂಪರ್ ಮ್ಯಾನ್ ವನಸ್ ಆಂಡ ಹೇಮಂತ ವನಸ್ ಆಂಡೆ. ಹೇಮಂತ್ ಪ್ರೀತಿ ಸಿಸ್ನ ಲೈವ್ ಇಜ್ಜಾ? ಎನ್ನ ಮೋಕೆದ ಸಿಂಗರ್ಗ್ ನಮಸ್ಕಾರ. ರಕ್ಷಿತ್ welcome welcome. Swati ಅಕ್ಕ ಉಲ್ಲೆ ಓಲ್ಲೆರ್ ಗೊತ್ತುಜ್ಜಿ ಬೈದಿಜ್ಜೆರ್ ಸ್ವಾತಿ. ಓ ಪ್ರೀತಿ ಸಿಸ್ ಲೈವ್ ಬತ್ತೇರಿ. ನಾನು ಪ್ರೀತಿ ಸಿಸ್ನ ಲೈವ್ ಲೈವ್ ಇಜ್ಜಿಂದ್ ಮಲ್ತಿ ಕಾಲ್ ಗಂಟೆ ಮಲ್ಪ ಬೊಕ್ಕ ಎಂಡ್ ಮಲ್ಪ. ಪ್ರೀತಿ ಅಕ್ಕ ಓಲ್ಲೆರ್ ಅಲ್ಲ ಹೇಮಂತ್ ಪ್ರೀತಿ ಸಿಸ್ನ ಲೈವ್ ಸ್ಟಾರ್ಟ್ ಆಂಡ್. ಯಾನ್ ಇಜ್ಜಿ ಪಂದ್ ಲೈವ್ ಮಲ್ತೀನಿ. ಲೈವ್ ಉಲ್ಲೆರ ನಾನು ಲೈವ್ ಉಲ್ಲೆರ್ ಇತ್ತೆ ಬತ್ತೀನಿ ಲೈವ್. ಯಾನ್ ಎಕಡೆ ಜನ ಆಡ್ ಬತ್ತೀರಲ್ಲ. ಹಾ ಯಾನ್ ಲೈವ್ ಮಲ್ಪ ಸ್ಟಾರ್ಟ್ ಮಲ್ತೆ ಸ್ಟಾರ್ಟ್ ಆದ್ 20 ನಿಮಿಷ ಆದ್ ತರೆ ತಿರ್ಗ್‌ದ್ ಬೂರ್ದಿನಿ ಅಕ್ಕ. ಅಂದೇ ದಾನೆ ಪಾತೆರ್ಯರ ಮಾತಾಡಲ್ಲ ಏತ್ ಜನ ಬತ್ತಿತ್ತೇರು ಹೌದಾ ಈ ತರೆ ತಿರ್ಗ್‌ದ್ ಬೂರ್ನಿ ವೀಕ್ನೆಸ್ ಆತುಂಡಾ? ಹೌದಾ ಅಂಚ ಲೈಕ್ ಕೊರ್ಲೆ ಲೈವ್ ಲೈಕ್ ಕೊರ್ಲೆ ರಕ್ಷಿತಾ ಆಂಡೆ ಸಿಸ್ಟರ್ ವನಸ್ ಇಜ್ಜಿ ರಕ್ಷಿತ ನನ ಉಂಡು ನನ ಉನೋಡು ಹಸ್ಬೆಂಡ್ ಬರ್ಪೆರಿತ್ತೆ ಡ್ಯೂಟಿರ್ದ್ ಬೊಕ್ಕ ಲೈವ್ಗೆ ಬಂದವರು ಲೈಕ್ ಕೊಡಿ ಆಯ್ತಾ? ಇತ್ತೆ ಪನೊಂದು ಏರ್ ಒವ್ಯೆ ಅವಿಲ್ ಕ್ಯಾಸ್ಟಲಿನೋ ಬಂದ್ರು. ಹಾಯ್ ಅವಿಲ್, welcome welcome. ನನನ ವನಸ ಆತುಜೆ ಇಜ್ಜಿ ಇಜ್ಜಿ ನನ ವನಸ ಅವಳು. ಈರ್ನಾಂಡೆ ರಾಜ್ಕುಮಾರ್ ವನಸಾಂಡೆ ದಾದ ಕಜಿಪು. ಇಜ್ಜಿ ಏರ್ಲ ಬೈದಿತ್ತಿಜೆರ್ 20 ನಿಮಿಷಕ್ಕೆ ಆತೆ ಅದಗ ಬೂರ್ದಿನಿ ತೂನಗ ವೀಕ್ನೆಸ್ ಅಕ್ಕ ಅಂದ್ ವೀಕ್ನೆಸ್ ಆಪುಂಡು ಐಕ್ ದಾದ ಗೊತ್ತುಂಡು ಮೆಡಿಕಲ್ಡ್ ಒಂದು ತಿಕ್ಕುಂಡು ಎನರ್ಜಿ ಜ್ಯೂಸ್ ಪಂದ್ ತಿಕ್ಕುಂಡು ಅವೇನ್ ಕನೋಡು ನಮಕ್ ನಮಕ್ ವೀಕ್ನೆಸ್ ಆಪುಂಡು ಗೊತ್ತಾಪುಂಡತೆ ಅವೇನ್ ಕಂತುಂಡ ಒಂತೆ ಕಮ್ಮಿ ಆಪುಂಡು ಪರ್ಂಡ. ಆಂಡಿ ರಾಗಿ ದೋಸೆ ಆ ರಾತ್ರಿ ದೋಸೆನಾ? Okay okay. Like ಕೊಡೋದವ್ರು ಲೈಕ್ ಕೊಡಿ. ಅವಂತೆ ಪರ್ಂಡ ಅಂತೆ ಎನರ್ಜಿಲ ಬರ್ಪುಂಡು ವೀಕ್ನೆಸ್ ಕಮ್ಮಿ ಆಪುಂಡು ಕಂತ್ ದೀವೊಡು ಅವು. ನೀರು ಪಡನ್ ನೀರು ಪಾಡಂದೆ ಪಟ್ಟೆರ್ ತೋಜೊಡು ಅವೇಕ್ ಬೂರ್ನಿ ಇಜ್ಜಿ ಅರೆಗ್ ಹುಷಾರಿಜ್ಜಿಯೇ ರಕ್ಷಿತ್ ಅರೆ ಪಂಡ ಆನ್ ಕಂತುದು ಕಾರ್ ರೇಷ್ ಆದ್ ಅವು ಜೋರಾತಿನ ಅರೆಗ್ ಅಂಚ ಅಂಚ ಆರ್ ಇಲ್ಲಡೆ ಉಲ್ಲೆರ್. ರಾತ್ರಿ ಊಟ ಮಾಡಲ್ಲ ದೇವ್ರೆ. ಹೌದಾ ರಾತ್ರಿ ಊಟ ಮಾಡುದಿಲ್ಲ ಒಂದು ಹೊತ್ತು ಊಟವಾ? Okay okay. ಓ ಅಂಚನ ಅಂದಿಯೇ ಅರೆಗ್ ಕಾರ್ ಜೋರಾದಿತ್ತು ನಿಗೆ. ಅವು ರೇಷ್ಯಾದ್ ಒಂತೆ ಇತ್ತಂತೆ ಕಮ್ಮಿ ಉಂಡು ಪಂಡೆರ್ ಕೋಡೆ. ಯಾನ್ಲ ತೂಯೆ ಎಂಕ್ ಲೈವ್ ತಿಕ್ಕುದಿಜೆರ್ನ. ಅನಿಲ್ ಕುಮಾರ್ ಬಂದ್ರು ಹೇಳು ಅಂತ ಹೇಳ್ತಾ ಇದ್ರು. ಹೇಳಿ ಅನಿಲ್ ಕುಮಾರ್ ಅವರೇ welcome welcome. Like ಕೊಡಿ ಲೈವಿಗೆ ಒಂದು ಲೈಕ್ ಕೊಡಿ. ದಾನೆ ಸ್ಯಾಡ್ ಉಲ್ಲರ್ ದಾನೆ ದಾಲ ಇಜ್ಜಿ ಎಂಚೆನ್. ಸ್ಯಾಡ್ ಲಕ ತೋಜುಂಡೆ ದಾಲ ಇಜ್ಜಿ ಇಂಚೆನೆ ಒಂಚೂರು ಲೈವ್ ಮಲ್ಪುಗ ಒಂಚೂರು ಐಕ್ ಬತ್ತೇನೆ ಒಂಜಿ ಅರ್ಧ ಗಂಟೆ. ವನಸಾಣೆ ರಕ್ಷಿತಿರ್ನ ಪದ ಬುಡ್ಲೆ ಜೋಶ್ ಬರ್ಪುಂಡು. ಇಜ್ಜಿ ಇತ್ತೆ ಕತ್ತಲೆತೆ ಬರಿತೆಲ್ಲದಕುಲು ಪೂರ ಇಲ್ಲಡ್ ಉಲ್ಲೆರ್ ಜೋಕುಲು ಬೊಕ್ಕ ಮಿತ್ತುದಿಲ್ಲದಕುಲು ತಿರ್ತುದಿಲ್ಲದಕುಲು ಮಾತ ಉಲ್ಲೆರ್. ಯಾನ್ ಇತ್ತೆ ಮೂಲು ಪಂಡೊಂಡು ಜೋರು ಕೇನುಂಡು ಅಕ್ಲೆಗ್ ಡಿಸ್ಟರ್ಬ್ ಆಪುಂಡು ಇತ್ತೆ. ಇಜ್ಜಿಡ ಯಾನ್ ಉಲಾಯಿ ಕುಲ್ಲುವೆ ಅತೆ. ಅಂಚ ಯಾನ್ ಇತ್ತೆ ಪಿದಯಿ ಉಲ್ಲೆನತೆ ಪಿದಯಿ ಒಟ್ಟಾರೆ ಪೂರ ಜನಕುಲು ಉಲ್ಲೆರ್ ಪಿದಯಿ ಪೂರ ಅಕಲ್ನ ಅಕಲ್ನ ಬಿಲ್ಡಿಂಗ್ ದಕುಲು ಉಲ್ಲೆರ್. ಅಂಚ ಎಡ್ಡೆ ಆಪುಜಿ. ಯಾನ್ ಪರ್ಪುಜಿ ರಕ್ಷಿತ್ ಎಂಕ್ ಐತ ಅಭ್ಯಾಸಲ ಬೊರ್ಚಿ ಪನೊಂದುಲ್ಲೆರ್. ಅಂದ ಅಂದ್ ಪಂಡೆ ಯಾನ್ ಅರೆಗ್ ಅವು ಗೊತ್ತಿತ್ತು ಜತೆ ಅಂಚ. ಸಂಪತ್ ಬತ್ತೆರ್ ಹಾಯ್ ಪನೊಂದುಲ್ಲೆರ್. Hi Sampath, welcome welcome. Sampath ವನಸಾಂಡೆ. ದಾದೆ ಸ್ಪೆಷಲ್ ಸಂಪತ್ಗಿನಿ? ಪಂಡೆ ಸೂಪರ್ ಮ್ಯಾನ್. ಅದು ಇಂಚಿನ ಕುಸಲ್ ಕೇನಿಡ್ ಪಂಡೆ. ಅವು ದಾದ ಗೊತ್ತುಂಡ ಈರ್ ಮಾತ್ರೆ ಪೂರ ದೆತೊನು ಬರತೆ ಸೂಪರ್ ಮ್ಯಾನ್ ಐಕ್ ಸರಿ ಒಂಚೂರು ತಿನೋಡು ಬೊಕ ಸ್ಟ್ರಾಂಗ್ ಆವೊಡು ಚೂರು ಈರ್. ಓಕೆ ಸಿಸ್ಟರ್, ಎಂಕು ಗೊತ್ತಿಜ್ಜಿ ನನ್ನದು ಗೊತ್ತಾತ್ ಪನಿ ಅವು ನಮ್ಮ ಕುಸಲ್ ಗತೆ ಪಾತೆರ್ನಂಚ ದಾಲ ಒಂದಿಜ್ಜಿ ಆತ್ ಗಾಂಭೀರ್ಯ ಜತೆ. ಸೂಪರ್ ಮ್ಯಾನ್ ಸೂಪರ್ ಮ್ಯಾನ್ ಗೊತ್ತುಂಡು ಆರ್ಲ ಚೂರು ಕುಸಲ್ ಪಾತೆರ್ವೆರ್. ಸಂಪು ಹಾಯ್ ಪನೊಂದುಲ್ಲೆರ್ ಸೂಪರ್ ಮ್ಯಾನ್. ಸಿಸ್ಟರ್ ಎಂಕು ಗೊತ್ತಿಜ್ಜಿ ಮಲ್ಲಿಜಿ ಮಲ್ಲಿಜಿ. ಕೇಬಿಜ ಸುಕ್ಕ ಟೊಮೆಟೊ ಸಾರು, ವಾವ್ ಸೂಪರ್. ಕೇಬಿಜ ಸುಕ್ಕ ಟೊಮೆಟೊ ಸಾರು ಶೋಕ ಆಪುಂಡತೆ ಸಂಪತ್. ಬೊಕ ಸಂಪತ್ ದಾದ ವಿಶೇಷ ಪೂರ? ಒಂದೇ ಲೈವ್ ಪ್ರೀತಿ ಲೈವ್ ಸ್ಟಾರ್ಟ್ ಆಂಡ್ ಸ್ಟಾರ್ಟ್ ಆತನಿ. ಯಾನ್ ಏರ್ನ ಲೈವ್ ಇಜ್ಜಿಂದ್ ಮಲ್ತೀನಿ. ಯಾನ್ ತೂನಗ ಇತ್ತೆ ನೋಟಿಫಿಕೇಶನ್ ಬತ್ತ್ಂಡ್. ಪ್ರೀತಿ ಒಂದೆಕ್ ಪೋದು ನಾಡ್ದು ಪೂರ ಬತ್ತೀನಿ. ಯಾನ್ ಲೈವ್ ಸ್ಟಾರ್ಟ್ ಆತನಿ. ಮಲ್ಲಿಕಾರ್ಜುನ್ ಅವರು ಬಂದ್ರು. ಹಾಯ್ ಮಲ್ಲಿಕಾರ್ಜುನ್ ಅವರು, welcome welcome. Like ಕೊಡಿ ಆಯ್ತಾ, ಲೈವ್ಗೆ ಒಂದು ಲೈಕ್ ಕೊಡಿ. ಬಂದವರು ಲೈಕ್ ಕೊಟ್ಟು ಬಿಡಿ. ಮತ್ತೆ ಲೈಕ್ ಡನ್ ಅಂತ ಹೇಳ್ತಾರೆ. Thank you Mallikarjun ಅವರೇ. ಊಟ ಆಯ್ತಾ? ಬಡವೆ ಇಜ್ಜಿ ಅಕ್ಕ, ಬಂಜಿಗೆ ಸೇರು ಚಕ್ಕವನಸು. ಓ ಬಡವೆ ಇಜ್ಜಾ? ಇಂದೇ ಸೂಪರ್ ಮ್ಯಾನ್ ಮಾತ್ರೆ ಎತ್ತುನ ಒಂಜಿ ಗ್ಯಾಸ್ಟ್ರಿಕ್ ದ ಮಾತ್ರೆ ಎಲ್ಲ ದೆತ್ತೊನೊಡು ಗೊತ್ತಾಂಡೆ. ಅವು ಕೇನೋಡು ಈರ್ ಪನೋಡು ಈರ್ ಮದ್ದು ಕನ್ಪರತೆ ಅಲ್ತ ಡಾಕ್ಟರ್ ಪಂಡ ಇಂಚ ಇಂಚ ಬಡವ ಇಜ್ಜಿ ಎಂಕ್ ವೀಕ್ನೆಸ್ ಆಪುಂಡು ಪೂರ ಪನೋಡು. ಅಪಗ ಅಕುಲು ಒಂಜಿ ಜ್ಯೂಸ್ ಬರೆದ್ ಕೊರ್ಪೆರ್, ಎನರ್ಜಿ ಜ್ಯೂಸ್ ಬೊಕ ದಾಲ ಮಾತ್ರೆ ಮಿನಿ ಕೊರ್ಪೆರ್. ಈರ್ ಅಂಚೆನೆ ಬುಡ್ರೆ ಬಲ್ಲಿ. ನಂದು ಊಟ ಲೇಟ್, ನಿಮ್ದು ಊಟ ಆಯ್ತಾ? ಇಲ್ಲ ಇಲ್ಲ, ನಂದು ಆಗ್ಲಿಲ್ಲ ಊಟ. ಸೂಪರ್ ಮ್ಯಾನ್ ಚಾಡಿ ಚಡ್ಡಿ ಪಾಡ್ದ್ರ ಪೆತ್ತ ಅವು ಶೋಕ ತೂವೆರೆ. ಅವು ಸೂಪರ್ ಮ್ಯಾನ್, ಆ ಸೂಪರ್ ಮ್ಯಾನ್ ಅತ್ತೊಂದು ಒಂದು ನಮ್ಮ ಕುಡ್ಲದ ಸೂಪರ್ ಮ್ಯಾನ್. ಶುಭವಾಗಲಿ ಅಂತ ಹೇಳ್ತಾ ಇದ್ದಾರೆ. Thank you thank you. ಜಯವಾಗಲಿ ಅಂತ ಹೇಳ್ತಾ ಇದ್ದಾರೆ. Thank you so much. ಮತ್ತೆ ವಿಶೇಷ ಎಲ್ಲ? ಸಂಪತ್ ಪೋಯರಾ? ಸಂಪತ್ ಪೋಯಿನ ಅಂದತೆ. ಗುಂಡ ಬಂದ್ರು, ಹೂ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಗುಂಡ, welcome welcome. ಓ ಕುಡ್ಲದ ಸೂಪರ್ ಮ್ಯಾನ್ ಅಂದಿಯೇ? ಕುಡ್ಲದ ಸೂಪರ್ ಮ್ಯಾನ್ ಅರ ಪುದರ್ ಬೇತೆ ಪೊಡಿಯೇ. ಸೂಪರ್ ಮ್ಯಾನ್ ಇರ ಪುದರ್ ದಾದೆ? ಸೂಪರ್ ಮ್ಯಾನ್ ಪೋಯೆರಾನ್ ಸೂಪರ್ ಮ್ಯಾನ್ ಪಾಪಯೆ ಹುಷಾರಿಜ್ಜಿಡ ಬಂಗನೈತೆ. ಅವಳ ಆನಿ ಕಂತದನತೆ ಜೋರಾತನು ಏತ್ ನಡಬೆಲ್ಲ ಬಾರಿ ಬಂಗಾನೆ. ಎಂಕೊರ ಕಾರುಡು ಒಂಚ ತನ್ನಾತಿಗೆ ಬೇರೆ ಲಕ್ಕುದೀನಿ ಮಾರ್ರೆ. ಬಾರಿ ನಡಪೆರೆ ಏತ್ ದಿನ ನಡಪೆರೆ ಬಂಗ ಆತುಂಡು ಎಂಕ್. ಇಜ್ಜಿ ಉಲ್ಲೆ ಅಕ್ಕ ಪನೊಂದುಲ್ಲೆರ್. ಮಸ್ತ್ ದಿನ ಪಂಡ ಒಂಜಿ ವಾರ ಕರಿದುಂಡು ಸರಿ ಕಟ್ಟು. ಏತ್ ಬೇನೆ ಏತ್ ಬೇನೆ. ಅವು ಆನಿಯಾ ಎಂಚಿನಂದೇ ಗೊತ್ತುಜ್ಜಿ ಅಂಚಾತುಂಡು. ಗುಂಡ ಅವರೇ ಲೈಕ್ ಕೊಡಿ. ಗುಂಡ ಬತ್ತೆರ್ ಲೈಕ್ ಇಜ್ಜಿ ಎಂಕ್. ಲೈಕ್ ಕೊರ್ಪುಜೆರ್ ಏರ್ಲ. ಬೊಕ್ಕ ದಾದೆ ಸ್ಪೆಷಲ್ ಯೇ ರಕ್ಷಿತ್ ವನಸುಗು? ದಾನೆ ಮೆಸೇಜ್ ಬರ್ಪುಜಿ, ಮಲ್ಪುಜಿ ನಾನು. ಯಾವ ಮೋಹನ ಮುರಳಿ ಕರೆಯಿತು ದೂರ ತೀರಕ್ಕೆ ನಿನ್ನ. ನಂದೇ ಸಿಸ್ಟರ್ ಗ್ರೂಪ್ ಮ್ಯಾನ್ तुम्हारा. हाँ, सुपर मैन ಈರ್ನ ಪುದರ್ ದಾದೆ ಪನ್ಲೆ. सुपर मैन, तुम्हारा नाम क्या है? ವೆಜ್ ಇರೆಗ್ ದಾದೆ ಸಿಸ್ಟರ್? ಎಂಕ್ಲೆಗ್ ಇನಿ ಒಂಜಿ ತಮ್ಮನ ಇತ್ತುಗೆ, ಅಂಚ ಒಂದು ಚಿಕನ್ ಐಟಮ್ ಪೂರ, ಬಿರಿಯಾನಿ, ಸುಕ್ಕ, ಕಬಾಬ್ ಅವೇ ಪೂರ, ಬಂಗುಡೆ ಫ್ರೈ ಅವು ಪೂರ. ಸಂಪತ್ತು ಉಲ್ಲೆ ಪನೊಂದು ಉಲ್ಲೇರು ಉಲ್ಲರ ಸಂಪತ್ತು. ಓಕೆ ಓಕೆ, ಬೀಡಿ ಕಟ್ಟದಾತಿಜಿ ಸಂಪತ್ತು ಒಂಜಿ. ಭುವನ್ ಪುದರ್ ಪನೊಂದುಲ್ಲೆರ್. ಭುವನ, ಭುವನ್ ಪುದರ್, ಭುವನ್ ಶೋಕುಂಡು ಪುದರ್. ಓ ಹೃದಯ, ಕೇಳಿದೆಯ, ಪ್ರೀತಿ ನಿನ್ನ ಪಾಲಲ್ಲ. ಪದ ಪದ ಬಂತು ಬ್ಯಾಂಡ್ ಬ್ಯಾಂಡ್ ಪಡಿ ನಲ್ಪಿ ನಲ್ಪಿ ಅಂದಂದು ಅವು ಜೋರ್ ಕಲ್ಕೆರ ಜೊತೆ. ಅವಿಲ್ ಕ್ಯಾಸ್ಟ್ಲಿಯೋ ಲೈಕ್ ಅಂತಿದೆ. Thank you, thank you so much ಅವಿಲ್. Super ವರ ಸರಿ ಆದಿತ್ತುಂಡಕ್ಕ. ಜೂನ್ 30 ತಾರೀಕಿಗೆ ಜೋರ್ ಆತೀನಿ ಅಕ್ಕ. ಬೊಕ್ಕ ಹಾಸ್ಪಿಟಲ್ಗೆ ಪೋಯಿನಿ. ಅಕುಲು ಆನಿ ಕಂತಿನ ಜಾಗೆಗ್ ಇಂಜೆಕ್ಷನ್ ಕೊರ್ದು ಉಲಾಯಿದಿತ್ತಿನ ರೇಷ್ ಪೂರ ದೆತ್ತುದು ಬ್ಯಾಂಡೇಜ್ ಕಾತಿದೀನಿ ಅಕ್ಕ ಅಂದೆ. ಚುಕ್ಕಿ ಚಂದ್ರ ಅವರು ಬರೋದು. ನಮಸ್ಕಾರ ಸಿಸ್ಟರ್ ಅಂತ ಹೇಳ್ತಾರೆ. ಚುಕ್ಕಿ ಚಂದ್ರ ಅವರೇ, welcome, welcome ನಿಮಗೆ. ಊಟ ಆಯ್ತಾ ಚುಕ್ಕಿ ಚಂದ್ರ? ಅಂದೆ ಅಂಚಾತಂಡೆ. ಸೂಪರ್ ಮ್ಯಾನ್, ಬೀಡಿ ಕಟ್ಟುವೆರಿಯ? ನನ ಎಲ್ಲೆ ಕಾಂಡೆ ಕಟ್ಟುವೆ, ಇತ್ತೆ ನಿದ್ರೆ ಬರೋದು. ಹಾವು ಚೆಪ್ಪುಲೆ. ಊಟ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಊಟ ಆಗ್ಲಿಲ್ಲ ಚುಕ್ಕಿ ಅವರೇ, ನಿಮ್ದಾಯ್ತಾ? ನಂದಾಗ್ಲಿಲ್ಲ, ಸ್ವಲ್ಪ ಲೇಟ್ ಉಂಟು ಊಟ ಮಾಡ್ಲಿಕ್ಕೆ. ಇಲ್ಲದಿದ್ರೆ ಬೇಗ ಮಾಡ್ತಿದ್ದೆ. ಇವತ್ತು ಸ್ವಲ್ಪ ಲೇಟ್ ಆಯ್ತು. ಬೇಡ ಅಂತ, ಮತ್ತೆ ಊಟ ಮಾಡ್ತೇನೆ ಅಂತ. ಕೃಷ್ಣಪ್ಪಕ್ಕೆ ತುಳು ನಾಟಕ ಬತ್ತಿರ್ ಮನಸಾಂಡದ ಆದ ಕಜಿಪು. ಆಯ್ ಕೃಷ್ಣಪ್ಪ ಅವರೇ, ಚಾನಲ್ ಇದೆಯಾ? ಇರೆಗ್ ದಾದೆ ಕಜಿಪು? ಎಂಕ ಎಂಕ ಏಕಡ್ದನೆ ಮಧ್ಯಾಹ್ನದನೆ ಕೋರಿದ. ನೀವು ತುಳು ಮಾತಾಡಿದರೆ ನಾನು ಲೈವ್ ಬಿಟ್ಟು ಹೋಗಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಚುಕ್ಕಿ ಚಂದ್ರ ಅವರು. ಹಾಂ, ತುಳು ಮಾತಾಡ್ತೇನೆ ನಾನು, ತುಳು ಮಾತಾಡೋದು. ನಿಮಗೆ ಬರ್ತದ ತುಳು ಚುಕ್ಕಿ ಚಂದ್ರ ಅವರೇ? ತುಳು ಬರ್ತದಾ? ಮಾತಾಡಿ ನೀವು. ತುಳು ಬರೋದಾದ್ರೆ ಮಾತಾಡಿ, ಆಯ್ತಾ? ತುಳು ಮಾತಾಡಿದರೆ ನಾನು ಲೈವ್ ಬಿಟ್ಟು ಹೋಗಲ್ಲ ಅಂತ ಹೇಳ್ತಾರೆ. ಓಕೆ ಓಕೆ, ಇರಲ್ಲ ಮೇರೆ ಕೇಳಿ ಅಂತ ಕಜಿಪ್ತ. ನಿಮ್ದು ಊಟ ಆಯ್ತಾ ಚುಕ್ಕಿ ಚಂದ್ರ ಅವರೇ? ಇನಿಗ್ 7 ದಿನ ಆಂಡ್ ಕೆಲಸಗ್ ಪೋಂದೆ ಅಂದಿಯೇ ಬಂಗತೆ ಕೆಲಸ ಪೋಯಿಜಿಡಲ. ಸಂಪತ್ತು ಒಂತೆ ಒಂತೆ ಆಟ ಆತ. वो पातेरा में सज्जिगे बजिल होता है. ಒಂತೆ ಒಂತೆ आता है, वो पातेरा में सज्जिगे बजिल होता है. ಅಯ್ಯೋ ದೇವ, ಅಂದಿಯೇ ಏರು ಬೇತೆ ಇರೋ ಕೆಲಸ ಒಪ್ಪೇರಿ ಇಲ್ಲಾಡು ಈರು ಬೆಂದಿದೆ ಅವಡ ಸೂಪರ್ ಮ್ಯಾನ್. ವರ್ಷ ಪೂಜೆ ಮಾತಾ ಕಡೆ ಕಡೆ ನೀರೇ ಮರ್ಯಾರ ಓಲ್ಲ ಪುಲ್ಲೆ ಜಾರಿಗೆ ತೋಜಿ. ಬಲ ಬಲ ಮುಲ್ಕುಲ್ಲು ಬಲ ಒಪ್ಪೈತೆ ಬರ್ಪೆ ಚಂಡಿಡ್ ಕುಲ್ಲು ಒಪ್ಪೆ ಪಾಡ್ರೆ ಇಚ್ಚಿ ಕುಲ್ಲು ಜಪ್ಪು ಜರ ಜಪ್ಪು ಜನ ಬೀಡಿ ಕಟ್ಬೇರ ಕೇನ್ನೆ ಗೊತ್ತುಂಡ ಇಲ್ಲದ ಇಲ್ಲದೆ ಬೆನೊಲಿಯತೆ. ಸೂಪರ್ ಮ್ಯಾನ್, ಸೂಪರ್ ಮ್ಯಾನ್ ಬೀಡಿ ಗೊತ್ತುಂಡೆ ಕಟ್ಟಾರೆ ಅಲ್ಲೇ ಸಂಪತ್ತು ಕೇನೋದುಲ್ಲೆ. ಸಂಪತ್ತು ಸಂಪತ್ತು ಕಾಮಿಡಿ ಮಾರ್ರೆ. ಆದರ್ಶ್ ಲೈಕ್ ಅಕ್ಕ ಅಂತ ಹೇಳ್ತಿದ್ರೆ. Hi Adarsh, welcome welcome Adarsh. ಊಟ ಆಯ್ತಾ? ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ Adarsh. Thank you, thank you Adarsh, thank you so much. ಊಟ ಆಯ್ತಾ ಆದರ್ಶ್? ಈರೊಂಜಿ ಸಂಪತ್ ಇರ್ನೂದು ಬೀಡಿ ಕಟ್ಟದ ನನ್ನೆತ್ತೆ ಸೂಪರ್ ಮ್ಯಾನ್ ಒಂಜಿ ಇರ್ನೂದು ಬೀಡಿ ಕಟ್ಟದ ಕೊರ್ಪೇರು ಅದೇ ಆಯ್ತು ಅಕ್ಕ ಅಂತ ಹೇಳಿದ್ರೆ. ಎಂತ ಸ್ಪೆಷಲ್ ಆದರ್ಶ್ ಅವರೇ ನಿಮ್ಗೆ? ಅಕ್ಕ ನಿಮ್ದು ಊಟ? ನಂದಾಗಿದೆ, ನಂದಾಗ್ಲಿಲ್ಲವ ಊಟ, ಸ್ವಲ್ಪ ಲೇಟ್ ಉಂಟು ಊಟ ಮಾಡ್ಲಿಕ್ಕೆ. ಊಟ ಮಾಡಲಿಲ್ಲ, ಇನ್ನು ಮಾಡಬೇಕು. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಎನ್ನಿದೆಯ ಬಾಂದಳದಿ ಚಿತ್ತಾರ ಬರೆದ ಮಳೆ ಸುತ್ತೇಳು ಲೋಕದಲ್ಲಿ. ಪಾತಿರ್ಲಿ ಈರ್ ಪಾತಿರು ಜರ ಸಂಪತ್ತು ದಾದ ಪಾತಿರ್ನು ಪನ್ನೆ ಎಂತ ಮಾತಾಡುದು ಈ ಎಲ್ಲ ಪಾತಿರುಜಿರ ಈಗ ಪೂರೆಲ್ಲ ಸೂಪರ್ ಸೂಪರ್ ಪನ್ಪಿರಿ ಆನ ಸೂಪರ್ ಸೂಪರ್ ಪನ್ಪಿ. ಅಯ್ಯೋ ದೇವ, ಒಂಜಿ 10 ನಿಮಿಷ ಅಲ್ಲೇ ಬಕ್ಕ ಎಂಡ್ ಮಲ್ಪುನು. ಚೇತ್ ಜನ ಬರ್ಪೇರು ತೂಕ ಬೊಕ ಎಂಡ್ ಮಲ್ತುದು ಬೊಕ್ಕ ಪ್ರೀತಿ ಲೈವ್ ಪೋಪಿನಿ ಒಂಚೂರು ಬೊಕ್ಕ ವನಸ್ ಉನ್ಪಿನಿ ಬೊಕ್ಕ ಜೆಪ್ಪುನ ಅಂಚಿ. ಮಂದರ ಸಿಸ್ನ ಲೈವ್ ಪೋತಾರೆ ಸಂಪತ್ತು ವೈರಲ್ ಲೈವ್ ಅತಿ ಇಂಕ್ ಚಳಿ ಆವೊಂದುಂಡು ದಾದನ ಗೊತ್ತುಜ್ಜಿ. ಅವು ಬರ್ಸತೆ ಬರ್ಸೆಂಚಿನಿ ಒರ ಬತ್ತುಂಡ ವಾ ನಮ್ನೆ ಗಾಳಿ ಅಂಚ ಕೊಡ್ಕ ಬಾರ್ ಜೆಪ್ಪುಲೆ ಅಂಚನ. ಆರ್ ಚುಕ್ಕಿ ಚಂದ್ರ ಪೋಯೆರ ಅಂದಿ ತುಳು ಪಾತೆರ್ಂಡ ಪೋಪುಜಿ ಪಂತೆರ್ ನಮ ತುಳು ಪಾತೆರೊಂದುಲ್ಲ. ಯಾರಲ್ಲಿ ಹೈಡಲ್ಲಿರುವವರು ಬೇಗ ಬನ್ನಿ ಕೆಳಗೆ, ಇಲ್ಲಿ ಕಮೆಂಟ್ ಹಾಕಿ, ನಾನು ಓದುತ್ತೇನೆ. ತಂಬೂರಿ ಸ್ವರ ಬರಿದೆ ಬಾರಿಸದಿರು ತಂಬೂರಿ. ಉಡುಪಿ ಸಿಸ್ ಬಂದ್ರ? Hi Udupi sis, welcome welcome Udupi sis. Udupi sis ವನಸಾಂಡೆ, ಅನು ಸಿಸ್ ವನಸಾಂಡೆ. ದಾದ ಕಜಿಪು ದಾದೆ ಸ್ಪೆಷಲ್ ಇನಿ? ಚಿಕನಾ? ವನಸಾಂಡ ಎನ್ನಾತಿಜಿ ವನಸ್ ಚೂರು ಲೇಟ್ ಉಂಡು. ಈರ್ನಾಂಡ ಎನ್ನ ವನಸ ಆಂಡ್ ಪನೊಂದುಲ್ಲೆ. ದಾದೆ ಕಜಿಪು ಉಡುಪಿ ಸಿಸ್? ಇನಿ ದಾನಿ ನೈಟ್ ಲೈವ್ ದಾಲಿಜ್ಜಿ ಇಂಚೆನೆ ಮುರಲ್ಲರ ಮಲ್ತಿತ್ತೆ ನೈಟ್ ಲೈವ್ ಇಂಚೆನೆ ಬರ್ಕನ್ನಾಳು ಏನ್ ಕಾಂಡೆ ಮಲ್ದೆ ಜತೆ ಅಂಚೆ ಮಧ್ಯಾಹ್ನ ಮಲ್ತೆ ಇಂಚೆನೆ ಪೋ ಈ ಪ್ರೀತಿ ಸಿಸ್ನ ತೂಯ ಲೈವ್ ಇತ್ತುಜಿ ಅಂಚೆ ಒಂಚೂರು ಪೋಕ ಮಲ್ಪುಗ ಅಂದಾಂಡ್ ಉದಯಣ್ಣನೇ ಇಜ್ಜಿ ಅಂಚೆ ಬತ್ತೀನಿ ಚೂರು ಮಲ್ಪುಗ ಒಂಜಿ ಅರ್ಧ ಗಂಟೆ ನಾನು ಒಂಜಿ 10 ನಿಮಿಷ ಉಪ್ಪುನ ಪೋಪಿನ. ಅಂದ್ ಬೇನೆ ಎಂಚ ಉಂಡು ನಾಯಕೆರೆ? ಸಂಪತ್ ಬ್ರದರ್ ಹಾಯ್ ಪನೊಂದುಲ್ಲೆರ್. ಇರೆಗ್ ಎನ್ನ ಮನಸ ಎಂಕ್ ಚಿಕನ್ ಚಿಕನ್ದ. ಬೇನೆ ಎಂಚ ಉಂಡು ನಾಯಕೆರೆ? ಮಾತೆರ್ಗ್ಲ ಬೇನೆನೆ ಮಾರ್ರೆ, ಸೂಪರ್ ಮ್ಯಾನ್ಗ್ಲ ಬೇನೆ. ಸಂಪತ್ಗ್ ಚಳಿ ಆಪುಂಗೆ, ಉಡುಪಿ ಸಿಸ್ಸುಗ್ ಬೂರ್ದಿನಿ ಆರ್, ಪ್ರೀತಿ ಸಿಸ್ಸುಲ ಬೂರ್ದಿನಿ, ಪೂರ ಬೇನೆನೆ. ಪ್ರೀತಿ ಸಿಸ್ನ ಲೈವ್ ಯಾನ್ ಲೈವ್ ಮಲ್ತ ಸ್ಟಾರ್ಟ್ ಮಲ್ತಾಕ ಪ್ರೀತಿ ಸಿಸ್ನ ಲೈವ್ ಬಾಯಿನಿ. ಯಾನ್ ಯಾನೆನ್ ಯಾರ್ನ ಇಜ್ಜಿಂದ ಎನ್ನಿಯೆ ಅಂಚ ಲೈವ್ ಮಲ್ತಿನಿ. ಎಂಡ್ ಮಲ್ಪೆತ್ತೆ ಒಂಚೂರು 30 ಮಿನಿಟ್ಸ್ ಆವಡ್, 21 ಮಿನಿಟ್ಸ್ ಆಂಡ್. ಸಾಂಡೆ ಈರ್ನ ಕೇನೊಂದುಲ್ಲೆರ್ ನಾಯ್ಕೆರೆ, ವನಸ್ ಆಂಡ್ ಈರ್ನ ಅಂದ್ ಕೇಂಡೆ. ಯಾನ್ ಇತ್ತೆ ಹುಷಾರ್ ಉಲ್ಲೆ ಪನೊಂದುಲ್ಲೆರ್. ಪಡ್ ಉಂತುಲೆ ಪನೊಂದುಲ್ಲೆರ್. ಅವು ಆರ್ನ ಆರ್ನಡೆ ಪೋಪೆರತ್ತ ಮಾತೆಲ್ಲ ಇಜ್ಜಿಂಡ ಅತ್ತೆ ಯಾನ್ ಇಂಚ ಮಲ್ಪುನೆಟ್ ಇತ್ತಿಜಿ. ಪ್ರೀತಿ ಸಿಸ್ನ ಆ ಒಂದು ಇಜ್ಜತೆ ಐಕ್ ಬತ್ತೀನಿ. ಪೋಲೆ ಬಾಬಾ ಅಲೆ ಪೊಪ್ಪತ್ತೇರ್. ಇರೆನ ಮನಸ್ ಆಂಡ ಸಂಪತ್ ಬ್ರದರ್ ಕೇನ್ವೆರ್, ಎನ್ನ ಮನಸ್ ಆತುಂಡು ಪಂದ್. ಆರ್ ಕುಲ್ದೆರ್ ಉಂತುಂಡ ಬಚ್ಚು ಉಂಡರೆಗ್ ಅಂದಂದ್ ಯಾನ್ ಕುಲ್ದೆ ಒಂಜಿ ಚೂರು ಜಾಗ್ ಮಲ್ತ್ ಕುಲ್ದೆ. ಇಡೀ ಅಕಡೆ ಪೂರ ಅರಲ್ ಬಿಜಿರ್ದಿನಿ ಮಾರ್ರೆ, ಇಡೀ ಸ್ಟೆಪ್ ಫುಲ್ ನೀರೇ. ಅಂಚ ಒಂಜಿ ಚೂರು ನುಂಗುದಿತ್ತು ನೈಟ್ ಬತ್ತ್ ಕುಲ್ದೆ ಯಾನ್. ಕರೆಂಟ್ ಇಜ್ಜ? ಕರೆಂಟ್ ಉಂಡಿಯೇ, ಕರೆಂಟ್ ಉಂಡು. ಪಿದೆದ ಲೈಟ್ ಪಾಡ್ದಿಜ್ಜಿ. ಟೊಮೆಟೊ ಸಾರು ಕೇಬಿಜ ಸುಕ್ಕಲ ಟೊಮೆಟೊ ಸಾರ್ಲ ವೈಟ್ ರೈಸ್ ತಿನ್ನೀನಿ ಸಂಪತ್ನ. ಏರ್ಲ ಉಲ್ಲರ ಇತ್ತಿನ ಕಮೆಂಟ್ ಮಲ್ಪುಲೆ. ಬೋರ್ ಆವೊಂದುಂಡು, ಏರ್ಲ ಇಜ್ಜೆರತೆ ಅಂದಿಯೇ ಬೋರ್ ಆಪುಂಡು. ಐಕ್ ಎನ್ನನ ಎಂಡ್ ಮಲ್ಪಂಚಿ 4 ನಿಮಿಷ ಉಲ್ಲೆ ಆತೆ. ಬೊಕ ಎಂಡ್ ಮಲ್ಪೆ. 30 ಮಿನಿಟ್ಸ್ ಆಪುಂಡು ಅತೆ, ಬೊಕ ಎಂಡ್ ಮಲ್ಪೆ. ಏರ್ಲ ಬರ್ಪುಜೆರ್. ಎಕಡೆ ಎಕಡೆ ಬೈದಿತ್ತರತೆ ಯಾನ್ ಬಕ್ಕಿನ ಎರೆಗ್ಲ ಸಪೋರ್ಟ್ ಪೋತುಜಿ, ಎರೆಗ್ಲ ಪೋತುಜಿ ಸಪೋರ್ಟ್ ಅಂಚ ಬರ್ಪುಜೆರ್ ಸಪೋರ್ಟ್ ಪೋಂಡ ಬರ್ಪೇರ್ ಅಂಚ ಸಪೋರ್ಟ್ ಪೋಡು ಒಟ್ಟಾಸ್. ನಿಕ್ಲೊಂಜಿ 4 ನಿಮಿಷ ಉಂತುಲೆ, ಬೊಕ್ಕ ಪೋಲೆ. ಅಪಗ ಎಂಡ್ ಮಲ್ಪುನಾಗ ಅವೇ ಒಂಜಿ ಸಪೋರ್ಟ್ ಮೆಸೇಜ್ ಪಾಡ್ಲೆ ಚಂದ. ಬೊಕ್ಕ ಯಾನ್ ಎಂಡ್ ಮಲ್ಪೆ, ಬೊಕ್ಕ ಪೋಲೆ ನಿಕುಲು, ಯಾನ್ಲ ಪೋಪೆ. ಎನ್ನ ಹಸ್ಬೆಂಡ್ ಬತ್ತೆರ್, ಆರ್ ಮೀಯೋಡು, ಮೀದಾಕ ವನಸುಲ್ಪಿನಿ. Super supporting, thank you, thank you, thank you Udupi sis, thank you. Sampath ಓಡೆ ಪೋಯೆರ್? Jumping Sampath, jumping jumping jumping. ಉಂತುಲೆ, ಪೋವೊರ್ಚಿ, ಏರ್ಲ ಬರ್ಪುಜೆರಿ ಸಂಪತ್ತು. ಉಂತು ಮುಲ್ಕಿನ ಉಂತುದೊಲಿ, ಏರ್ಲ ಬರ್ಪುಜೆರ್, ದಾಲ ಪಾತೆರೆಲ ವಿಷಯ ಇಜ್ಜಿ. ರಾಟ್ ಕಿಂಗ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ರಾಟ್ ಕಿಂಗ್, ರಿಯೋಟ್ ಕಿಂಗ್ ಯಾರು ಅದು? ರೊಟ್ಟಿ ಕಿಂಗ್ ಗೊತ್ತಿಲ್ಲ. ರಾಟ್ ಕಿಂಗ್ ಲೈವ್ ಅವರೇ, ಲೈಕ್ ಕೊಡಿಯಾ. ಫೈರ್ ಫೈರ್ ಕೊಡ್ತಾ ಇದ್ದಾರೆ. ಎಲ್ಲಿಂಟು ಫೈರ್? ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು. ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು. ಕಾಂಚನ ಗಂಗಾ ಏರಲಿ ಪ್ರೀತಿ ಚಂದ್ರಮಂಡಲ. ಈರು ಪಾತೆರ್ಂಡ ಆಪುಂಡು. ನೋ ಕನ್ನಡ ತುಳು ಮಾರ್ರೆ, ನೋ ಕನ್ನಡ ತುಳು. ಹಾ, ಈರು ಉಂದ ತುಳುವಾ? ಓಕೆ ಓಕೆ, ಪಾತೆರ್ಗ. ಬೀಡಿ ಕಟ್ಟದ ಕೊರೋಡ, ಕಟ್ಟದ ಕೊರೋಡ ಉಂತುಲೆ ಪನೊಂದುಲ್ಲೆ. ರಾವ್ ಕಟ್ಟದ ಕೊರ್ಲೆ, ಎಂಕೆನ್ ತೂದಸಿನ ಆಪುಂಡು ಮಾರ್ರೆ ಬೀಡಿ ಕಟ್ಟೆ. ಸುಮ ಸಿಸ್ ಲೈಕ್ ಪನೊಂದುಲ್ಲೆರ್, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಸುಮ ಸಿಸ್, welcome. ವನಸಾಂಡೆ ನಾಯಕಿಯರು ಬೊಕ್ಕ ವಿಶೇಷ ಪನೊಂದುಲ್ಲೆರ್. ಅವು ಏರು ಲೈವ್ ದಾರು? ಈರು ಪಾತೆರ್, ಪಾತೆರ್ಲೆ ಪಾತೆರ್ಲೆ. ಸಂಪತ್ ಹಾಯ್ ಪನೊಂದುಲ್ಲೆರ್. ಎನ್ನ ಲೈವ್ ಕನ್ನಡ ತುಳು ಮಿಕ್ಸ್, ಪಾತೆರ್ನ ತುಳುದೇ ಪನೊಂದುಲ್ಲೆರ್. ಎನ್ನ ಲೈವ್ ಕನ್ನಡ ತುಳು ಮಿಕ್ಸ್, ಪಾತೆರ್ನ ತುಳು. ಆ ಲೈವ್ ಕನ್ನಡ ಮಿಕ್ಸ್, ಪಾತೆರ್ನ ತುಳು ಅಂಚ. ವೈಷ್ಣವಿ ಹಾಯ್ ಮಾನ್ಪಂದ್ರೆ. ಹಾಯ್ ವೈಶು, welcome. ವನಸಾಂಡ ವೈಶು. ವಿಶೇಷ ಪೂರ ಈರ್ನ ಸಂಪತ್ ಬ್ರದರ್ ಪನೊಂದುಲ್ಲೆರ್. ಲೈವ್ ಲೈವ್ ಬತ್ತಿನಕುಲು ಲೈಕ್ ಕೊರ್ಲೆ. ಅನು ಹಾಯ್ ಪನೊಂದುಲ್ಲೆರ್. ಸುಮ ಸಿಸ್ ಅನು ಹಾಯ್ ಪನೊಂದುಲ್ಲೆರ್. ವೈಷ್ಣವಿ ಆಂಡ್ ಮಾಮಿ, ಈರ್ನ ಆಂಡೆ. ದಾದ ಸ್ಪೆಷಲ್ ಇನಿ? ಉಂದುದೆ, ಚಿಕನ್ ಬಿರಿಯಾನಿ, ಸುಕ್ಕ, ಅವು ಪೂರ ಚಿಕನ್ ಐಟಮ್. ಕಜಿಪು ದಾದೆ ಈರೆ ಅನು ಅಕ್ಕ ಪನೊಂದಿನ ಅರೆಗ್ ಚಿಕನ್ಗೆ. ಕಿಂಗ್ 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 ಅವರೇ, ಊಟ ಆಯ್ತಾ? ಹಾ ಮಾಮಿ ಪನೊಂದುಲ್ಲೆರ್. ವೈಶು, ಎಲ್ಲ ಶಾಲೆ ರಜೆನಾ? ಬೀಡಿ ಆತ್ ಸುಮಕ್ಕ, ಬೀಡಿದ ಒಂಜಿ ವಿಷಯ ದೆಪ್ಪೊಚ್ಚಿ. ಸಂಪತ್ ಪಂತೇರು ಇರ್ನೂದು ಬೀಡಿ ಕಟ್ಟದ್ ಕೊರ್ಪೇರ್ಗೆ. ವೈಷ್ಣವಿ ಏರವು? ಅವು ಎನ್ನ ಪೊಪ್ಪನ ಅಕ್ಕನ ಮಗಲ್ನ ಮಗಲ್, ಎಂಕ್ ಮರ್ಮಲ್. ವೈಷ್ಣವಿ ಇಜ್ಜಿ ಪನೊಂದುಲ್ಲೆರ್. ಮರ್ಮಲ ಈರ್ನ ಅಂದಂದ್ ಮರ್ಮಲ್. ಮಾಮಿಗೊಂಜಿ ಮಾಮಿ ಇಪ್ಪುನಗ ಮಾಮಿಗೊಂಜಿ ಮರ್ಮಲ್ ಬೊಡ್ಚ ಮಾರ್ರೆ. ಐಕ್ ಅಲ್ಲೆ ಆಲೆನ ಮರ್ಮಲ್. ವೈಷ್ಣವಿದ ಪಲ್ನಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರೆ. ಒಂಜಿ ನಿಮಿಷ. ವೈಶು ಉಲ್ಲನಾ? ವೈಶು ವೈಶು ಉಲ್ಲನಾ? ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುವನ ಅರ್ನ ಒಂದಿಕ್ ಐದು ವೈಷ್ಣ ವೈಶುಲ್ಲನಾ ವೈಶು ಯಾನಿಕ್ ನೀಲಿ ಕೊರಿಯೆ. ಈ ಮೂನು ಉಡುಪಿ ಸಿಸ್ ಉಡುಪಿ ನಾಯಕ್ ಚಾನಲ್ ಉಂಡತ, ಅರ್ನ ಫೋಟೋ ಉಂಡತ, ಅಡೆ ಅರೆ ಕ್ಲಿಕ್ ಮಲ್ಪು. ಬೊಕ ಚಾನಲ್ ಆಕ್ಟಿವಿಟಿ ಬರ್ಪುಂಡು, ಅಡೆ ಕ್ಲಿಕ್ ಮಲ್ಪು. ಐದ ಕಾರಣ ಚಾನಲ್ ತಿಕ್ಕುಡು, ಐಕ್ ಸಬ್ಸ್ಕ್ರೈಬ್ ಪಂದ್ ಕೊರ್ದು ಬಿಡು ಅವ. ಓಕೆ ಮಾಮಿ ಪನೊಂದುಲ್ಲೆ. ಓಕೆ ಓಕೆ. ಎಕಡೆ ಚಿಕನ್ ಬಿರಿಯಾನಿ ಇತ್ತುಂಡತೆ, ಕಬಾಬ್ಲ ಅಂದ ಅಂದ ಅಂದ್ ಎಕಡ್ದನಿ ಎಕಡ್ದನಿ. ಒಂಜಿ ಮ್ಯಾಚ್ ತೂವೊಂದುಲ್ಲೆರ್, ಮ್ಯಾಚ್ ಸಿಕ್ಸ್ ಪೂರ ಆಕುನ ಕಲ್ಪುಂಡು ಮಾರ್ರೆ ಎನ್ನ ಜೋಕುಲು. ಇನಿ ಏಕಾದಶಿ ಅತ್ತೆ ಅಂದ್ ಯಾನ್ ಒಂಜಿ ಪೊರ್ತು ಕಡೆ ಉಂತೆ ನನ ನೋಡು. ಇನಿ ಇನಿ ಏಕಾದಶಿ ಅತ್ತೆ, ಒಂಜಿ ಪೊರ್ತು ಉನ್ಪೆರ್ ಮಾತೆರ್ಲ ಉಪವಾಸ ಅಂದ್. ಯಾನ್ ಅಕಡ ಒಂಜಿ ಪೊರ್ತು ಉಂತೆ ಕೊಡೆ ಇತ್ತೆ ಬಯ್ಯಡ್ ಉನ್ಪೆ ಕೊಡೆ, ಎಂಕ್ ಏಕಾದಶಿ ಇಜ್ಜಿ. ಇಲ್ಲದ ಫಂಕ್ಷನ್ ಅಂದಂದ್ ಇಲ್ಲಡ್ ಪಂಡ ಅಲ್ ಬಂಜಿನಾಲ್ ಅತೆ, ಅಲೆಗ್ ರೆಸ್ಟ್ ಮಲ್ಪೆರೆ ಪಂತೆರ್ ಡಾಕ್ಟರ್. ಅಂಚ ಎಂಕುಲು ತಮ್ಮನ ಇನಿ ಪಂದಿತ್ತ. ಅಂಚ ಬೊಕ ಕುಡ ಅಲ್ ಬರೋಡತೆ ಇಡೆ ಇಲ್ಲಡೆ ಎಂಗಲ್ನಡೆ. ಅಂಚ ಎಂಕುಲೆ ಪತೊಂದು ಪೋಯಿನಿ ಮಲ್ತುದು, ತಮ್ಮನ ಪತೊಂದು ಪೋಯಿನಿ. ಪೋದು ಎಂಕುಲ ವನಸುಂದು ಬತ್ತಿನವ್ಲು. ಅಂಚ ಮಾಮುನ ಮಗಲೆನ್ನ. ಅಂದೇ ಪನೊಂದುಲ್ಲೆ ಅಂದಿಯೇ. ಬೊಕ ನನ್ ಪೆದ್ದೆರೆ ಈ ತಿಂಗೊಳ್ಡೆ ಪೆದ್ದುವಲ. ಯಾನ್ ಅಲ್ನ ಬಾಯ್ಕೆದ ವಿಡಿಯೋ ಪಾಡ್ದಿತ್ತೆ ಮುರಣಿ. ಎಂಕ್ಲೆಗ್ ಇತ್ತಿನ ಕ್ಯಾಟ್ರಿಂಗ್ ಮುರಣಿ ಪಾಡ್ದಿತ್ತೆ. ಸೋದರ ಮಾವನ ಮಗಳ ಸೀಮಂತ ಕಾರ್ಯಕ್ರಮ ಪಾಡ್ದಿತ್ತೆ. ತೂಲೆ ಪೊರ್ತುಂಡ ಶೋಕುಂಡು ಮಸ್ತ್. ಅಂದೇ ಪನೊಂದುಲ್ಲೆರ್ ಅಂದ್ ಅಂದ್. ನಗು ಎಲ್ಲಿದೆ ಮಂಜಿನ ಬಿಂದು. ಯಾನ್ ತೂತುಜಿ ಅವು, ತೂಪೆ ತೂಪೆ ಪೂರ ಏತ್ ವೀಡಿಯೋ ಉಂಡು ಗೊತ್ತುಂಡೆ ಸಂಪತ್. ಎಂಕಲ್ನ ಒಂದು ಪೂರ ಫಂಕ್ಷನ್ ಆತಿನನೆ ಯಾನ್ ಅವ್ವೇ ಪಾಡುನು. ಬೊಕ ಎಂಕುಲು ದೇವಸ್ಥಾನ ಪೋಯಡ ಅವು ಪೂರ ಅವು ಪೂರ ಪಾಡುವೆ, ನಿಕುಲು ತೂಲೆ. ಒಂತೆ ಎಂಕ್ ಡಬ್ಲ್ಯೂ ಎಚ್ ಚಾನಲ್ ಆಪುಂಡು ಮಾರ್ರೆ. ಪುರ್ಸೊತ್ತು ಇತ್ತಿನ ತೂಲೆ ಅವೇ. ರಾತ್ರಿ ಜೆತ್ತೊಂದು ಇಂಚ ಕಣ್ಣು ಕೂರುಂಡತೆ ಅಪಗ ತೂಲೆ. ಅಪಗ ನಿದ್ರೆ ಬರು ಬಲಿಪು. ವೀಡಿಯೋ ತೂದು ಬಕ್ ವೀಡಿಯೋ ತೂದು ನಿದ್ರೆ ಪೂರ ಒಡೆ ಪೋಪುಂಡು ಗೊತ್ತಾಪುಜಿ. ಒಟ್ರಾಸಿ ವಾಚ್ ಅವರ್ ಆವಡ್ ಮಾರ್ರೆ. ಏತ್ ಏತ್ ಲೈವ್ ಮಲ್ಪೊಡಂದ್ ಗೊತ್ತಾಪುಜಿ ಮಾರ್ರೆ. ಏತ್ ಏತ್ ವರ್ಷ ಆವಲ ಎಕ್ಸಾಮ್ ಆಂಡೆ ಮಾಮಿ ಹರ್ಷಲ್ನ ಇಜ್ಜಿದೆ ಪತ್ತೊಂಜೆಕ್ ಸ್ಟಾರ್ಟ್ ಎಕ್ಸಾಮ್. ನಿಕ್ಲೆಗ್ ಏತ್ ತಾರೀಕ್? ಹರ್ಷಲ್ಗ್ಲ ಉಂಡು ಎಕ್ಸಾಮ್, ಲಕ್ಷಕ್ಲ ಸ್ಟಾರ್ಟ್ ಪತ್ತೊಂಜೆಕ್ ಸ್ಟಾರ್ಟ್ ಆಪುಂಡು ರಡ್ಡ್ ಜನಕ್ಲ. ನಿಕ್ಲೆಗ್ ಏಪ? ಯಾನ್ ಶಾರ್ಟ್ ವಿಡಿಯೋ ತೂದು ಬತ್ತೆ. ಆಲ್ ರೆಸಿಪೀಸ್ ಆರ್ ಗುಡ್ ಪನೊಂದುಲ್ಲೆರ್. ಏರೆನಯೆ? ಆಲ್ ರೆಸಿಪೀಸ್ ಆರ್ ಗುಡ್. ಆಹಾ ಐತ ಎಕಡ್ದ ಅತೆ ಇಷ್ಟ ಆಂಡ್ ಇರೆಗ್. ಮೊಬೈಲ್ ಆನ್ ದೀದ್ ಜೆತ್ತಡ ದೀಕ್ ನಿದ್ರೆ ಬರ್ಪುಂಡು ಪನೊಂದುಲ್ಲೆರ್. ಆವ್ ಆವ್ ಜೆಪ್ಪುಲೆ ಸಂಪತ್, ಪುರ್ಸೊತ್ತು ಉಪ್ಪುನ ತೂಲೆ ಅವೆ. ಮಲ್ಲಿಜಿ ಲೈವ್ ಬರ್ಪರತೆ ತೂಯಿಜಿಡಲ ಮಲ್ಲಿಜಿ ಅವು ಎಂಚನ್ನ ಆಪುಂಡು. ನಮಕ್ ಲೈವ್ ಮಲ್ತಿಜ್ಜಿಡ ವೀಡಿಯೋಲ ದಾಲ ಬರ್ಪುಜಿ ಮಾರ್ರೆ, ಎಂಚಿನಂದೇ ಗೊತ್ತಾಪುಜಿ. ಲೈವ್ ಮಲ್ತುಂಡ ಮಾತ್ರ ವಾಚ್ ಅವರ್ ಆಡ್ ಆಪುಂಡು. ನಾಯ್ಕೆರ್ ಇರ್ನ ಗುಜ್ಜೆದ ವಿಡಿಯೋ ತೂತೆ ಪನೊಂದುಲ್ಲೆರ್. ಗುಜ್ಜೆ ಗುಜ್ಜೆದ ವಿಡಿಯೋ ತೂತೆರ್ ಯಾನ್. ಯಾನ್ ಒಂಜಿ ಒಯ್ತನ ಪೈನಾಪಲ್ ದ ಒಯ್ತನ ವಿಡಿಯೋ ತೂತೆ ಮೇನ. ಸ್ವಾತಿ ಇತ್ತೆರ್, ಪ್ರೀತಿ ಅಕ್ಕ ಒಟ್ಟಿಗೆ ಇತ್ತೆರ ಅಂದೆ. ಬಕದಾನೆ ಈರ್ ಇಡೆ ಬತ್ತೀನಿ ಸ್ವಾತಿನೊಟ್ಟಿಗೆ ಇತ್ತುದೊಳತೆ ಅವ್ಲು. ಅಂದ thank you Sampath brother ಪನೊಂದುಲ್ಲೆರ್. ಈರ್ ಇತ್ತೆ ಪಾಡುಜರತೆ ವಿಡಿಯೋ? ಉಂದು ಪ್ರೀತಿ ಮೇರ್ Udupi sis. Okay bye ಅವೇ, ನನ್ನ ಲೈವ್ ಎಂಡ್ ಮಲ್ಪುವೆ. ಮಾತೆರ್ಗ್ಲ thank you so much live ಬತ್ ಸಪೋರ್ಟ್ ಮಲ್ತೀನಿ. ಇಪ್ಪುನು ಎಂಚ? ಅಯ್ಯೋ ಸ್ವಾತಿ ಒಟ್ಟಿಗೆ ಇಪ್ಪುನು ಎಂಚ ಪಂಡ ಪ್ರೀತಿ ಸಿಸ್ ಲೈವ್ ಉಪ್ಪುನು ಸ್ವಾತಿ ನೊಟ್ಟು ಪಾತೆರ್ನು ಅಂಚ ಪಕೆಂಚ. ಇನಿ ಒಂಜಿ ರೀಲ್ ಪಾಡ್ದ್ ಇತ್ತೆ ಬೊಕ್ಕ ಹೈಡ್ ಮಲ್ತೆ ದಾಯೆ ಹೈಡ್ ದಾಯೆ ಮಲ್ತೀನಿ ದಾದಾಂಡ್. ಬಾಯ್ ನಾಯ್ಕೆರ್ಗ್ good night. Okay okay good night. ಅತ್ ಉಡುಪಿ ಸಿಸ್ ದಾಯೆ ಹೈಡ್ ಮಲ್ತೀನಿ ದಾದಾಂಡ್. ಪೊಕ್ಕಡೆಗ ಯಾನೋಲ ಬ್ಲಾಕ್ಡ್ ಬತ್ತನ ನಿನ್ನೆ. ಓಕೆ ಓಕೆ ಬಾಯ್ ಅವೇ ಮಾತೆರ್ಗ. ಅನು ಇಜ್ಜೇರು ಉರುಡು ಉಲ್ಲೇರು ಅನು ಇಲ್ಲೇರು ಉರುಡು ಪಬ್ಲಿಕ್ ಇತ್ತೆ ಪಬ್ಲಿಕ್ ಮಲ್ಪೆ ಪನೊಂದುಲ್ಲೆ. ಓಕೆ ಓಕೆ ಪಾಡ್ಲೆ ಪಾಡ್ಲೆ ತೂಪ. ಹರಿ ಬಂದ್ರು ಹಾಯ್ ಅಂತ ಹೇಳ್ತಾರೆ. ಹಾಯ್ ಹರಿ ಅವರೇ, welcome welcome. Sister ಕೊಡಬೇಕಾ? ಓಕೆ ಓಕೆ ಕೊಡ್ತೇನೆ, ಸ್ವಲ್ಪ ಸಪೋರ್ಟ್ ಮಾಡಿ. ನಾನು ಈಗ ಎಂಡ್ ಮಾಡುದು ರೀ. ಸಂಪತ್ ಮೇರ ಚಾನಲ್ ಉಂಡ ತೂದು ಬಲಿ. ಸಂಪತ್ ಅನುಸಿಸ್ ಚಾನಲ್ ಉಂಡ ತೂಲೆ ಒಂಚೂರು. ಎಕಡೇರೋರಿ ಬ್ಲೂ ಕೇನಿ ಚಾನಲ್ ಇಜ್ಜಿಗೆ. ಪ್ರೀತಿ ಅಕ್ಕ ಒಟ್ಟಿಗೆ ಬಲೆ ದುರ್ಗಾ ಅಕ್ಕ ಬರ್ಪೆ ಬರ್ಪೆ. ಪ್ರೀತಿ ಅಕ್ಕನ ಲೈವ್ ಬರ್ಪೆ ಅಂದು ಕೊಡ್ತದೆ. ಒನಸಾವರ ಉಂಡಿ ಹಸ್ಬೆಂಡ್ ಬರ್ತಿರುತ್ತೆ. Like 11 thank you thank you. ಉಂಡೆ ಚಾನಲ್ ಉಂಡಾ? ಇಜ್ಜಿ ಚಾನಲ್ ನೋಡಿ ಯಾರಿ ಅವರೇ, ನೀವು ನನಗೆ ಸಬ್ಸ್ಕ್ರೈಬ್ ಆಗಿ ಮತ್ತು ನನ್ನ ಚಾನಲ್ಗೆ ಹೋಗಿ ಕಮೆಂಟ್ ಹಾಕಿ ಆಯಿತಾ. ಗುಡ್ ನೈಟ್ ಅಂತ ಹೇಳ್ತಾ ಇದ್ದಾರೆ ಅವಿಲ್ ಅವರು. Thank you thank you. My new YouTube please support. Video ಇಲ್ವಾ ಯಾರಿ ಅವರೇ? ವಿಡಿಯೋ ಇಲ್ವಾ ಅದರಲ್ಲಿ? ಯಾಕೆ ವಿಡಿಯೋ ಹಾಕಲಿಲ್ಲ? ವಿಡಿಯೋ ಹಾಕ್ತೀರಾ? ಎಲ್ಲಿ ಅವರು ನೀವು? ಇನಿ ಬರ್ ಇನಿ ಬರ್ತಾಯಿನ ಚಾನಲ್ ಇವತ್ತು ಬರ್ತ್ಡೇ ಚಾನಲ್ ಇದ್ದು ಇವತ್ತಾ ಬಿಡುಗಡೆ ಆದದ್ದು ಚಾನಲ್. ಚಾನಲ್ ಇಜ್ಜಿ ಚಾನಲ್ ಇಲ್ಲ ಅಂತೆಲ್ಲ ಹರಿಯವರೇ, ನಾನು ನೋಡಿದೆ ಚಾನಲ್ ಇದಿಲ್ಲ, ವೀಡಿಯೋಸ್ ಎಲ್ಲ ಏನಿಲ್ಲ. ಸಬ್ ಎಷ್ಟುಂಟು? ಹೊಸತು ಚಾನಲಾ? ನೈಟ್ ರಡ್ಡ್ ಶಾರ್ಟ್ ಉಂಡು ಸಬ್ ಅಂದ. ಓಕೆ ಓಕೆ ತೂಕ. ಓಕೆ ಕೊಟ್ಟಿದ್ದೇನೆ ನೋಡಿ. ಇಲ್ಲಿ ಉಡುಪಿ ಸಿಸ್ ಇದ್ದಾರೆ, ಒಂದು 5 ನಿಮಿಷ ಕೊಡ್ತೇನೆ. ಉಡುಪಿ ಸಿಸ್ ಇದ್ದಾರೆ, ಸಂಪತ್ ಇದ್ದಾರೆ, ಅವರಿಗೆ ಕನೆಕ್ಟ್ ಆಗಿ ಆಯ್ತಾ. ಬೇಗ ಬೇಗ ಕನೆಕ್ಟ್ ಆಗಬೇಕು. ಈಗ 5 ನಿಮಿಷ ಕೊಡ್ತೇನೆ, ಮತ್ತೆ ನನಗೆ ಊಟ ಮಾಡಲಿಕ್ಕೆ ಉಂಟು. ಓಕೆ ಓಕೆ ಬೇಗ ಬೇಗ ಕನೆಕ್ಟ್ ಆಗಿ ಬನ್ನಿ ಆಯ್ತು ಅವರಿಗೆ, ಮತ್ತೆ ಲೈವ್ ಎಂಡ್ ಮಾಡ್ತೇನೆ. तुम जो पास हो फिर क्या ये जहां, तेरे प्यार में हो जाओ फना, मेरे हाथों में तेरा हाथ हो, सारी जन्नतें मेरे साथ हो. ಸ್ವಾತಿ ಸಿಸ್ ಬಂದರು. Hi Swathi sis, welcome welcome. Like done ಅಂತ ಹೇಳ್ತಾ ಇದ್ದಾರೆ, thank you so much. ಎಂಚ ಉಳ್ಳಾರ ಅಕ್ಕ? ಯಾನು ಹುಷಾರುಲ್ಲ ಸ್ವಾತಿ, ಈರ್ ಎಂಚ ಉಳ್ಳಾರ? ಬೇಲೆ ಉಂಡೆ. ಹಾಯ್ ಸ್ವಾತಿ ಅಂತ ಹೇಳ್ತಾ ಇದ್ದಾರೆ ಸಂಪತ್. ನೈಟ್ ಡ್ಯೂಟಿ ಉಂಡಾ ಸ್ವಾತಿ? ಅತ್ತಿನಿ ರಜೆನಾ? ಸಂಪತ್ ಬಂದ್ರೆ ಹರಿ ಬ್ರದರ್ ಡನ್ ಅಂತ ಹೇಳ್ತಾರೆ ನೋಡಿ. ಹರಿ ಬ್ರದರ್ ಡನ್ ಅಂತೆ. ಉಡುಪಿ ಸಿಸ್ ಕೊಟ್ಟಿದ್ದಾರೆ ಆಯ್ತಾ ನಿಮಗೆ. ಪೂರ್ವಿ ಅಡುಗೆ ಮನೆಯವರು ಬಂದರು. Hi Puri, welcome welcome. Hi Sampath ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿವೆ. ಸಂಪತ್ ಪೂಜಾರಿ ಉಂಡರೆ ಸ್ವಾತಿ ಈಕೆನೊಂದು Udupi Nayak channel sister gift gift give. ಯಾರಿ ಉಡುಪಿ ಸಿಸ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯಿತಾ, ಅವರಿಗೆ ರಿಟರ್ನ್ ಮಾಡಿ. ರಿಟರ್ನ್ ಗಿಫ್ಟ್, ಹೌದು ರಿಟರ್ನ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಅವರಿಗೆ, ರಿಟರ್ನ್ ಗಿಫ್ಟ್ ಕೊಟ್ಟಿದ್ದಾರೆ ನಿಮಗೆ, ನೀವು ಅವರಿಗೆ ಕೊಡಿ. ಹಾ ಸಂಪತ್ತು ಇರ್ನ ಆಂಡೆ ಕೆನೊಂದುಲ್ಲೇರು. ದಾದೆ ಸ್ಪೆಷಲಿ ಸ್ವಾತಿ ಸಿಸ್ಸಿನಿ? ಈ ಬಂಧನ ಬಹು ಜನ್ಮದ ಕಥೆಯೆಂದು ಮನ ಹೇಳಿದೆ. ಸ್ವಾತಿ ಗೌಡ, ಗಿಫ್ಟ್ ಕೊಡುತ್ತೇನೆ, ರಿಟರ್ನ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್. ಪೂರ್ವಿ ಸಿಸ್ಸಿರೆ ಗಿಫ್ಟ್ ಕೊರ್ಪೇರಿಗೆ, ರಿಟರ್ನ್ ಮಲ್ಪಲೆ. ಓಕೆ ಪೂರ್ವಿ ಸಿಸ್, ನೀವು ಸ್ವಾತಿ ಸಿಸ್ಗೆ ಕೊಡಿ. ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ, ಅವರು ರಿಟರ್ನ್ ಮಾಡ್ತಾರೆ ಖಂಡಿತ. ಆಕಾಶದಾಗೆ ಯಾರು ಮಾಯಗಾರನು, ಹಾರ ಮಾಡಿ ಹೋಗೋನೆ. ಏಟು ಜನ ಅವಯೇ ಮಧ್ಯಾಹ್ನ? ಏತು ಜನ ಆವು ಮಧ್ಯಾಹ್ನ? ಮಧ್ಯಾಹ್ನನಾ? ಮಧ್ಯಾಹ್ನ ಉಂಡತೆ ಎಂಕುಲು ಒಂಜಿ 30 ಜನ ಅಂದಾಜಿ ಕೊಂತ ಪಂಡ ಇಲ್ಲದಕ್ಕುಲೈತೆ ಅಂಚ. ಒಂಟಂತೆ ಒರಿದು ನಕ್ಲೆ ಬಯ್ಯಾಗ ಅಂಚ. Swathi Gowda sister, gift gift done, gift done ಅಂತ ಹೇಳ್ತಿದ್ದಾರೆ. ಸ್ವಾತಿ ಸಿಸ್, ಹರಿ ಗಿಫ್ಟ್ ಕೊಡ್ತೀರ, ಒಂಜಿ ರಿಟರ್ನ್ ಮಲ್ಪಲೆ. ಹರಿ, ವಿಡಿಯೋಗೆ ಕಮೆಂಟ್ ಹಾಕಿ ಆಯ್ತಾ? वीडियो को कमेंट कर दो ಹರಿ. ಸ್ವಾತಿ ಗೌಡ, 96 ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ನೋಡಿ ಸ್ವಾತಿ ಸಿಸ್ ಇರೆ ಈ ಮ್ಯಾಚ್ ಡಾಯ್ಜಿ ಜೋಕುಲ್ನ. ಪಂಡಾರಪುರವೆಂಬ ದೊಡ್ಡ ನಗರ, ಅಲ್ಲಿ ವಿಠೋಬನೆಂಬ ದೊಡ್ಡ ಸಾಹುಕಾರ. ವಿಠೋಬನಿರುವುದು ನದಿ ತೀರ, ವಿಠೋಬನಿರುವುದು ನದಿ ತೀರ, ಅಲ್ಲಿ ಪಂಡಾರ ಭಜನೆಯ ವ್ಯಾಪಾರ. ಜೈ ಜೈ ವಿಠಲ ಪಾಂಡುರಂಗ, ಜಯ ಹರಿ ವಿಠಲ ಪಾಂಡುರಂಗ. ಸ್ವಾತಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Swati ಸಿಸ್. ಪೂರ್ವಿ ಅಡುಗೆ ಮನೆ sister, gift gift give done ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ ಪೂರ್ವಿ ಸಿಸ್, ನಿಮಗೆ ಅವರು ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ? ರಿಟರ್ನ್ ಮಾಡಿ ಆಯ್ತಾ? ಪ್ರಳಯ ಕಾಲದಲ್ಲಿ ಹಾಲದೆನೆಯ ಮೇಲೆ ಮಲಗಿದಾಗ ಹಲವು ಆಭರಣಗಳು ಜನವು ಆಗಿ ಜಾಣತನದಿ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ, ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ. ಹಗಲು ಇರುಳು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಬಂತೆ, ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ. ಎಡಕ್ಕೆ ಭೂಮಿ ಬಲಕ್ಕೆ ಶ್ರೀಯು ನಡುವಿನಲ್ಲಿ ದುರ್ಗಾದೇವಿ, ತೊಡೆಯ ಮೇಲೆ ಲಕುಮಿಯಾಗಿ ಬಿಡದೆ ಮುದ್ದಾಡಿ ಬಂತೆ. ತ್ರೀ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಪೂರ್ವಿ. ಸ್ವಾತಿ, ಹೆಲ್ಮೆಟ್ ಎಂಕ್ ಕೊರ್ಲಿ, ಕಾಸು ಕೊರ್ಪೆ ಇರೆಗ್ ಪನೊಂದುಲ್ಲೆರ್. ಓ ಸಂಪತ್ತು, ದಾದ ಹೆಲ್ಮೆಟ್ ಪೊಸತ? ಸ್ವಾತಿ ಸಿಸ್, ಪೊಸತ್ ಹೆಲ್ಮೆಟ್ ದೆತೊಂದೇರಾ? ದಾದೆಮ್ಮ? ಆಹಾ, ಎಕ್ಕ ನಿನ್ ಮಗಳು ನನ್ಗೆ ಚಿಕ್ಕವಳಾಗಲ್ವಾ? ಪಕ್ಕದ ಮನೆ ಪದ್ಮಾವತಿ ಜೋಡಿ ಆಗಲ್ವಾ? ಆ ಐಜಾರ್ ಮೀಯರ್ ಕೊತ್ತೀರ್. J N S like done sis ಅಂತ ಹೇಳಿದೆ. Thank you, thank you J N S. Welcome, welcome ನಿಮಗೆ. ಮತ್ತೆ ಲೈಕ್ ಕೊಟ್ಟದಕ್ಕೆ thank you. ಊಟ ಆಯಿತಾ ಸಿಸ್? ಇಲ್ಲ ಸಿಸ್, ಊಟ ಇನ್ನಾಗಬೇಕು, ಈಗ ಮಾಡ್ತೇನೆ ಊಟ. ಗಿಫ್ಟ್ ಕೊಡ್ತೇನೆ, ರಿಟರ್ನ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಜೈನಸ್ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. ಇವತ್ತು ಬರಲಿಕ್ಕೆ ಆಗಲಿಲ್ಲ ಸಿಸ್, ಬೆಳಿಗ್ಗೆ ಸ್ವಲ್ಪ ಕೆಲಸ ಇತ್ತು, ಮತ್ತೆ ಒಂದು ಬೇರೆ ಕಡೆಗೆ ಹೋಗ್ಲಿಕ್ಕಿತ್ತು, ಹಾಗೆ ಬರಲಿಲ್ಲ ಜೈನಸ್ ಸಿಸ್. ಸಂಪತ್ ಪೂಜಾರಿ ಅವರು ಸಿಸ್ಟರ್ ಗಿಫ್ಟ್ ಡನ್. ನೋಡಿ ಸಂಪತ್ ಪೂಜಾರಿ ಅವರು, ಹರಿ ಅವರಿಗೆ ಗಿಫ್ಟ್ ರಿಟರ್ನ್ ಮಾಡಿ ಆಯಿತಾ. ಸಪೋರ್ಟಿಂಗಲ್ಲಿದ್ದಾರೆ ಜೈನಸ್. Thank you, thank you so much ಜೈನಸ್ ಅವರೇ. Thank you, thank you, thank you, thank you. ಕೇಳಿಸದೆ ಕಲ್ಲು ಕಲ್ಲಿನಲ್ಲಿ ಕನ್ನಡ ನುಡಿ, ಕನ್ನಡ ನುಡಿ. ಕಾಣಿಸದೆ ಹೊನ್ನ ಚರಿತೆಯಲ್ಲಿ ಹಂಪೆಯ ನುಡಿ, ಹಂಪೆಯ ನುಡಿ. ವೈಭವದ ಕಡಲು ಕೂಗಿದೆ, ಪ್ರೀತಿಸುವ ಹೃದಯ ಕಾದಿದೆ, ಕೇಳಿ ನೀನು. ಕೇಳಿಸದೆ ಕಲ್ಲು ಕಲ್ಲಿನಲ್ಲಿ ಮೀತಿ ಜರಾನಲ್ಲ ಅತ್ತಿ. ಹಸ್ಬೆಂಡ್ ಇತ್ತೆ ಡ್ಯೂಟಿದ್ದು ಬರ್ತೀನಿ, ಮೀಯರ ಗೊತ್ತಿಲ್ಲ ಅಮ್ಮ ಕೇನ್ನಿ ವನಸಾಡ ಅಂದ. ಹಸ್ಬೆಂಡ್ ಮೀದು ಬರೋಡು ಐದಕ್ಕೆ ವನಸ್ ಮಾಡ್ಕೊಂಡು ಪನ್ ಪನ್ನಿ ಅನ್ ಬತ್ತೇ ತೋಜೋಡಿತ್ತೆ. ಯಾರಿಗೆ ಗಿಫ್ಟ್ ಕೊಟ್ಟೆ ಅವರಿಗೆ ನಾನು ಕೊಟ್ಟಿದ್ದೇನೆ ನಿಮಗೆ. ಅವ್ರು ಅವ್ರು ನಿಮಗೆ ಕೊಟ್ಟಿದ್ದಾರೆ ಅಂತೆ ಪೂರ್ವಿ. ಅವ್ರು ಕೊಡ್ತಾ ಇದ್ದಾರೆ ಎಲ್ಲರಿಗೆ ಗಿಫ್ಟ್ ಗಿಫ್ಟ್ ಅಂತ ಹೇಳಿದರು. J N S creative world sister gift done ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಜೇನಸ್ ಅವರೇ, ಇಲ್ಲಿ ಯಾರಿ ಅಂತ ಇದ್ದಾರಲ್ಲ ಅವರಿಗೆ, ಹರಿ ವೈ ಹರಿ ಅವರಿಗೆ ಗಿಫ್ಟ್ ಕೊಡಿ. ಅವ್ರು ಕೊಟ್ಟಿದ್ದಾರೆ ಅಂತ ನಿಮಗೆ, ನೀವು ರಿಟರ್ನ್ ಮಾಡಿ ಆಯ್ತಾ. ದಾದ ವರ್ಕ್ ಆರ್ ಡ್ರೈವರಿಗೆ ಡ್ರೈವರ್. ಅಕ್ಕ ಉಲ್ಲರ ಅಂದ್ಯ ಅಂಜೆಯಿದ್ದೀನಿ ಹೇಮಂತ್. ಯಾನು ಪೋಪುನು. Okay okay, bye Hemanth. Thank you so much, thank you, thank you. Net ಖಾಲಿ ಆಂಡ್ ಇರ್ನ ನೆಟ್ ಉನ್ನತಿ ಹೊರ ಬಲ್ಲು ಪಡೆದು ಬಲ್ಲು ಪಾಡ್ದು ಕಟ್ಟೋಡು ಮಾರ್ರೆ ನೆಟ್. ಆ್ಯಡಿ 999 ಡನ್. ಓಕೆ ಓಕೆ, ಡನ್ ಅಂತ ಹೇಳಿದಾರೆ ಆಯ್ತಾ ದೇವರೇ, ಡನ್ ಅಂತೆ. ಅಂದೆ ಒಂತೆ ರಿಸ್ಕ್ ಬೇಲೆ ಅತ್ತೆ ಅಂದಂದು ರಿಸ್ಕ್ ಬೇಲೆ ಅಂತ ಡ್ರೈವರ್ ಬೇಲೆ. ಅಂಚಂಡ ಎಂಕ್ ರೀಚಾರ್ಜ್ ಮಲ್ಪುಲೆ. ರೀಚಾರ್ಜ್ ಮಲ್ಪರೆ ಮೂಲು ಕಂಪನಿ ಲಾಸ್ ಆತಂಡು. ಇರೆಗ್ ಯಾನ್ ಕಾಸು ಕೊರ್ಪೆ, ಎಂಕ್ ಬೊರ್ಚಿ ಮಾರ್ರೆ ಕಾಸು ಮೂಲ ಬೊರ್ಚಿ. ಜಾಗ್ರತೆ ಬೋಡತ್ತೆ ಅಂದ್ ಜಾಗ್ರತೆ ಬೋಡ. ಆರ್ ಮಾತ್ರ ನಿಧಾನ ಡ್ರೈವಿಂಗ್ ಆರ್ನ ಅಂಚ. ಹೇಮಂತ್ ಗೌಡ ರಿಟರ್ನ್ ಕೊಡಿ. ಓ ಜೇನಸ್ ಅವರೇ, ಅವರು ಹೇಮಂತ್ ಗೌಡ ರಿಟರ್ನ್ ಕೊಡುವುದಿಲ್ಲ, ಅವರಿಗೆ ಗೊತ್ತಿಲ್ಲ ಅಂತೆ ಕೊಡಲಿಕ್ಕೆ. ಹಾಗೆ ಅವರು ಸಪೋರ್ಟಿಗೆ ಬರುವುದು ನನಗೆ. ಅವರಿಗೆ ಪಾಪ ಗೊತ್ತಿಲ್ಲ ಕೊಡಲಿಕ್ಕೆ, ಹೇಗೆ ಕೊಡುವುದು ಹೇಗೆ ಇದು ಮಾಡುದು ಅಂತ ಗೊತ್ತೇ ಇಲ್ಲ. ಅವರು ಖಾಲಿ ಸಪೋರ್ಟಿಗೆ ಬರುವುದು ಹಾಗೆ. ಸಂಪತ್ ಪೂಜಾರಿ ರಿಟರ್ನ್ ಕೊಡಿ. ಸಂಪತ್ ಪೂಜಾರಿ ಕೊಡ್ತಾರೆ, ನೀವು ಅವರ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯ್ತಾ, ಕೊಡ್ತಾರೆ. ಕೋಟಿ ಪಲ್ಲವಿ ಹಾಡುವ ಕನಸು ಇದು, ಕನಸುಗಾರನ ಕಣ್ಣಿನ ವಿಡಿಯೋಡು ತೂಯರೇನು ತೂಯರಾ ಎಂಚೊಲ್ಲೆ ಶೋಕಲ್ಲೇರತ್ತೆ. ಬಾಯ್ ಪನ್ನೊಂದುಲ್ಲೆರ್ Hemanth. Thank you, good night, good night Hemanth, bye. ಎಲ್ಲ ಕಂಡು ಏನು ಮಂಡಿ ಲೈವ್ ಉಂಟು ಬಲೆ ಸಪೋರ್ಟ್ ಪಂಪೆ ಬದಲು. ಓಕೆ, ನಾನು ಲೈವ್ ಎಂಡ್ ಮಲ್ಪುವೆ. ಓಕೆ ಬಾಯ್, ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ ಜೆ ಎನ್ ಎಸ್ ಅವರೇ. Okay bye, thank you so much ನೀವು ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಹೀರೋ ಲೆಕ್ಕ ಬಕ್ಕ ಅದೇ ಹೀರೋ ಲೆಕ್ಕ ಇಜ್ಜಿರ ಸ್ವಾತಿ ಇತ್ತೀರ್ ಪೋಯಿರ ಅನ್ ಸ್ವಾತಿ ಅದೇ ಯಾನಿತ್ತೆ ಪದ್ಯ ಬಾರ್ದು ಬಾರ್ದಾರೆ ಹೀರೋ ಮಲ್ತು ಬಿಡ್ತೆ. ಅದೇ ಅದೇ ಸಂಪತ್ತು ತೆಲಿಪುಂತುಲೆ. ಓಕೆ ಸಿಸ್, ಬಾಯ್ ಅಂತ ಹೇಳಿದೆ. Thank you J N S ಅವರೇ, ನೀವು ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you so much ಆಯಿತಾ, thank you. ನಾಳೆ ಬರ್ತೀನಿ ಸಿಸ್. ಹೇಮಂತ್ ಗೌಡ ಕೇಂಡೆ ಇಜ್ಜಿ ಯಾರು ಪೋಯಿರು ಸ್ವಾತಿ ಪೋಯಿರು. ಸಂಪತ್ ಪೂಜಾರಿ, ಸಂಪತ್ ಪೂಜಾರಿ ಮೇರೆಗೊಂಜಿ ಗಿಫ್ಟ್ ಕೊರ್ಲೆವೆ ಜೆ ಎನ್ ಎಸ್ ಕ್ರಿಯೇಟಿವ್ ಒಳ್ಳೆ. ನೀವು ಕಮೆಂಟ್ ಹಾಕಿದ್ದೀರಲ್ಲ ಸಿಸ್, ಕಮೆಂಟ್ ಹಾಕಿದ್ರೆ ರಿಟರ್ನ್ ಮಾಡ್ತಾರೆ, ಆಯ್ತಾ? Thank you, thank you, thank you so much. Okay, bye all. ನಾಳೆ ಸಿಗುವ.